ನಮಸ್ಕಾರ ಮಾತ್ರೆಲ್ಲ ತುಳು ಬಾಂಧವರಿಗೆ ನಮಸ್ಕಾರ. ಎನ್ನ ಪುದರು ಸರೋತ್ತಮ ಶೆಟ್ಟಿ, ಪರೀಕ ಸರೋತ್ತಮ ಶೆಟ್ಟಿ. ಎಂಕ್ ಪರೀಕ ಕುಟುಂಬಡು ಪುಟುದಿನ ಒಂಜಿ ಹೆಮ್ಮೆ. ಪರೀಕ ಕುಟುಂಬದ ದೈವದೇವರಾಯನ ಕಲ್ಕುಡೆ ತಗದಂಗಡಿ ಅವತ್ತಂದೆ ನಾಗಬೆರ್ಮೆರ್ನ ಜಾಗಡು ಕುದೊಂದು ಎನ್ನ ಪಾತ್ರದಲ್ಲೇ ನಾಗಬ್ರಹ್ಮ ಸ್ಥಾನ ಕಲ್ಕುಡ ಸ್ಥಾನ ಕಟದು ಕೆಲವು ವರ್ಷ ಅಂಡು ಕುಟುಂಬದಗಳು ಒಟ್ಟಾದು ಮಾತೆಲ್ಲ ಕಟದಿನಿ. ಅವತ್ತಂದೆ ಕುಟುಂಬದಗಳು ಒಟ್ಟಾದು ಪ್ರತಿ ವರ್ಷಲ ಒಂಜಿ ನಾಗಬೆರ್ಮೆರ್ನ ಅನ್ನ ಸಂತರ್ಪಣೆ, ಅವತ್ತಂದೆ ನಾಗದರ್ಶನ, ಅವತ್ತಂದೆ ಕಲ್ಕುಡ ಕೋಲ ಪ್ರತಿ ವರ್ಷಲ ನಡತ ಬರೋದುಂಡು. ಕಾಲಾದಿ ಕೋಲ ಪನ್ಪೇಕ್ ಕಾಲಾದಿ ಕೋಲದ ಬೊಕ್ಕ ಹಲವಾರು ಕೆಲವು ಮಾತ ಪರಕದ ಕೋಲ ನಡತುಂಡ ಒಂದು ಕೆಲವು ವರ್ಷದ ನಡತ ಬರೋದು ಪುನಃ ಸಂಗತಿ ಒಂದು ಆನ್ ದೇಗ್ ಉನ್ನ ನಿಗಳ ಪನ್ಪೆ ಬಣ್ಣಗ ಅವು ಒಂಜಿ ಬಾರಿ ಕಾರ್ಮಿಕದ ಜಾಗ. ಕುಟುಂಬದಗಳಿಗೆ ಓಲೋಲು ಉಳ್ಳೇರು, ಮುಂಬೈಡು ಉಳ್ಳೇರು, ಬೆಂಗಳೂರು ಉಳ್ಳೇರು, ಘಟದ ಮಿತ್ತು ಉಳ್ಳೇರು, ಕುಡಿಗಡ್ಲೆ ಉಳ್ಳೇರು. ಎಂಕುಲುವರ ಒಟ್ಟಾಯಡ ಸಾಧಾರಣ 5,000-6,000 ಜನ ಒಟ್ಟಪ್ಪ ಪರಿಕ ಕುಟುಂಬದಗಳು. ಎದೆಗಳ ಎಂಚೆಂಚಿನ ಅನುಕೂಲ ಆವೊಂದುಂಡು, ಅಲ್ಪ ಅಲ್ಪ ಆಗಲೇ ಪ್ರಾಬ್ಲಮ್ ಉಂಡು, ತಾಪತ್ರೆ ಉಂಡು, ಅವಿನ ಮಾತ ಕಾಣುತ್ತದೆ. ದೈವದೇವರ ನಡೆ ಕಾಣತ್ತಿರಡ ಐಕೊಂಜಿ ಸುಖ ಸಮಾನ ಆಪುಂಡು ಪನ್ಪಿನ ಒಂಜಿ ನಂಬಿಕೆ ದುಮ್ಮುಡುಂಚಲ ಪುಟುಂದು ಬೈದಿನ ಸಂಗತಿ ಅಂಚಾದುಪ್ಪನಾಗ ಎದೆಗೂ ಅಲ್ಪ ತಾಪತ್ರೆ ಉಂಡು. ಅವೇನು ಬತ್ತದು ನಮ್ಮ ದೈವದ ಪಂಡದು ದೂರು ಕೊರ್ದು ಅವೇನು ಸುಧಾರತಂದು ಪೋಪಿನ ಒಂಜಿ ಅವಶ್ಯಕತೆ ಮಾತ ಕುಟುಂಬದಲ್ಲಿ ಎತ್ತಿನಡೆಸಾದ್ರೆ ಪ್ರತಿ ವರ್ಷಂ ಪ್ರತಿ ಈ ವರ್ಷಾದಿ ಕಾಲದ ಕಾಲದಲ್ಲಿ ಬತ್ತದು ನೆರವೇರು ಮೂಲ ಸೇರುವೆರು. ಅಂಚಾದು ಪನಗ ಈ ಸರ್ತಿಲ್ಲ ಸುಮಾರು ಇನ್ನು ಮಧ್ಯಾಹ್ನದ ಅನ್ನ ಸಂತರ್ಪಣೆ 500, 600, 700 ಜನ ಬತ್ತದು ಅನ್ನ ಸಂತರ್ಪಣದ ಪ್ರಸಾದಕ್ಕೆ ತಂದು ಪೋಯರು. ಅವತ್ತನ್ನು ನನ್ನ ಕೋಲುಗಳ ಸುಮಾರು ಒಂಜಿ 500, 600 ಜನ ಸೇರಿಳ್ಳೇರು. ಅಂಚಾದು ಪನಗ ಈ ಜಾಗದ ಒಂಜಿ ಮಹತ್ವ ಆನಿಡ್ದು ಇನಿಮುಟ್ಲ ನಡತೊಂದು ಬರೋದುಂಡು. ಜಾಗಗೊಂಜಿ ಕಳೆ ಉಂಡು ಪನ್ಪಿನೇನು ಧ್ವಜಪತಿ ಕೊರ್ನಿ ಪರೀಕ ಚೆನ್ನಿಬೆಟ್ಟು ನಾಗದೇವರು ಬ್ರಹ್ಮಸ್ಥಾನ ಅವತ್ತಂದೆ ತಗತಂಗಡಿ ಕಲ್ಕುಡೆ ಪನ್ಪಿನ ಒಂಜಿ ಪುದರ್ ವಿಶ್ವವಿಖ್ಯಾತಿ ಆವೊಂದುಂಡು ಪಂಡ್ರೆ ಎಂಗೆ ತುಂಬ ಸಂತೋಷ ಆವೊಂದುಂಡು. ಜಯ ತುಳುನಾಡು. ತುಳುನಾಡು ಪರಶುರಾಮ ಸೃಷ್ಟಿಡು ಉಂಡಾತಿನ ಪನಿಪಿನ ಇತಿಹಾಸ ಅಂಡಲ ಭಾರತ ಮಾತೆನ ಉಡಳ್ಳು ಪುಟ್ಟಿನ ಪುಣ್ಯದ ಭೂಮಿ. ಮುಡಾಯಿಡು ಅಡ್ಡ ಬೂರುಂದು ಪುನಃ ಸಹ್ಯಾದ್ರಿ ಘಟ್ಟ, ಪಡ್ಡಾಯಿಡು ಮುರಸುಂದು ಪುನಃ ಅರಬ್ಬಿ ಕಡಲು, ನೆತ್ತ ನಡುಟು ತೆಂಗು ಕಂಗದ ಪಚ್ಚ ಒಲಿ, ಬೈಲ ಮಜಲದ ಕೀತ ಸಿರಿ, ಪಚ್ಚ ಪಜಿರದ ಜರಿತಾರಿ ಸೀರಸು ಸಂದು, ತಿಂಗಾರ ಪಿಂಗಾರ ಐತ ಮಲ್ತೊಂದು, ಉದಯ ಸೂರ್ಯನ ತಿಲಕದಿ ಒಂದು, ಮಲ್ಲಿಗೆ ಪೂಟ ಕಮ್ಮೆನ ಬೀರೊಂದು, ನಿತ್ಯ ಸುಮಂಗಲಿಯಾದುಲು ನಮ್ಮ ತುಳುವಪ್ಪೆ. ಇನಿ ತುಳುವಪ್ಪನ ಬಾರಿ ಮಲ್ಲ ದಿನ. ನಮ ಇಲ್ಲದ ನಮ್ಮ ಕುಟುಂಬದ ದೈವದೇವರಾಯನ ಪರಿಕದ ಕಲ್ಕುಡೆ ಬೊಕ ನಾಗಬೆರ್ಮೆರ್ನ ಬ್ರಹ್ಮ ಸಮಾರಾಧನೆ ಬೊಕ ಕಲ್ಕುಡ ಕೋಲ ಇನ್ನು ಬಯ್ಯ 9 ಗಂಟೆಗೆ ನಡಪರೆಂಡು. ಈ ಸಂದರ್ಭಡು ನಮ್ಮ ಸಮಗ್ರ ತುಳುನಾಡು ಇತಿಹಾಸ ಬರೆಯೊಂದು ಪುನಃ ವಿದ್ಯಾಶ್ರೀ ಸುಧಾಕರ್ ಉಳ್ಳಾಲು ಅವತ್ತ ನಮ್ಮ ಆತ್ಮೀಯರನ್ನ ಗಣೇಶರಾಯಿ ಮುಗುಳು ಬತ್ತಿಯನ್ನು ಸಂದರ್ಶನ ಮಾಡ್ತಾರೆ. ಈ ಸಮಗ್ರ ತುಳುನಾಡದ ಇತಿಹಾಸ ಬರೆಯೊಂದು ಪುನಃ ನಿಗಲೆಗೆ ಯಶಸ್ವಿ ಆದ ಒಂದು ಮೂಡುದು ಬರಡು. ಸಮಗ್ರ ತುಳುನಾಡದ ಇತಿಹಾಸನ ಬರೆಪಿನ ನಿಗಲೆ ಶಕ್ತಿನ ಆ ತುಳುಮಾತ ನಿಗಲೆ ಕೊರಡು. ಅವತ್ತಂದ ಈ ತುಳುನಾಡು ಟ್ರಸ್ಟ್ ಪನಿಪಿನ ಯಶಸ್ವಿ ಆದ ಮೂಡುದು ಬರಡು ಪಣದ ಕುಡರ ಆ ದೇವರಡ್ಡ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡು ಪಾತ್ರನ ಮೂಲ ಉಂಟವೆ. ಜೈ ತುಳುನಾಡು.
ವಸಂತ್ ಚೆನ್ನಿಬೆಟ್ಟು ಎನ್ನಪ್ಪುತ್ತಾರೆ. ಎಂಕಲು ಪರೀಕ ಕುಟುಂಬದ ಒಂಜಿ ಆರಾಧ್ಯ ಮೂಲಸ್ಥಾನ ಅದು ಚೆನ್ನಿಬೆಟ್ಟುಡು ನಾಗಬ್ರಹ್ಮ ಸ್ಥಾನ ಬೊಕ್ಕ ವರ್ತೆ ಕಲ್ಕುಡು ದೇವಸ್ಥಾನ ಮುಲ್ಪ ಬಾರಿ ಒಂಜಿ ಕಾರ್ಣಿಕುಡು ಮೆರೆ ಒಂದುಂಡು. ಒಂದು ಪರೀಕ ಅತ್ರಾಡಿ ಗ್ರಾಮದ ಉಡುಪಿ ತಾಲೂಕು ಉಡುಪಿ ಜಿಲ್ಲೆ ಮುಲ್ಪ ಒಂದು ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಪಾಡಿದ ಮದ್ದುಡು ರಮ್ಯವಾಯಿನ ಪ್ರಕೃತಿದ ಒಂಜಿ ನಮ್ಮ ಒಂಜಿ ಪೊರ್ಲುದ ಒಂಜಿ ಕ್ಷೇತ್ರವಾದ ಮುಲ್ಪ ದಿನೋಡು ಬಾರಿ ಬೆಳಕೊಂದುಂಡು. ಮುಲ್ಪ ವರ್ಷಾವಧಿ ನೆಮೋತ್ಸವ ಆಪುಂಡು. ಐಕ್ ಮಸ್ತ್ ಜನ ಬತ್ ಪರ ಊರ್ದಗಳು ಕುಟುಂಬದಗಳು ಊರ್ದಗಳು ಬೊಂಬೆ ಹಿಡ್ದು ಬಿದೆ ಹಿಡ್ದು ಮತ್ತು ಬದದು ಮಸ್ತ್ ಜನ ಮುಲ್ಪ ಸೇರೊಂದು ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಮುಲ್ಪ ಆಪುಂಡು. ಅಂಚನೆ ಮುಲ್ಪ ಮಸ್ತ್ ಪೂಜೆ ಅಂಚನೆ ನಾಗಬ್ರಹ್ಮ ದೇವರ ಅಲ್ಪ ನಾಗತಂಬಿಲ ಅಂಚನೆ ಕಲ್ಕುಡ ಮುಲ್ಪ ಪಂಚಕಜ್ಜಿ ಭೋಗ ಒಂದು ಪೂರ ಭಕ್ತಿಯರು ಮುಲ್ಪ ಪರಕೆ ಬತ್ತದು ಕೊರೊಂದು ಭಕ್ತರನ್ನ ಇಷ್ಟಾರ್ಥ ಮುಲ್ಪ ಇಂದಿನ ಕಾರ್ಯಕ್ಕೆ ಮುಲ್ಪ ನೆರವೇರುಂಟು ಒಂಜಿ ಭಾವನೆ ಸ್ವಲ್ಪ ಜನಕುಲ್ದ ಉಂಡು. ಅಂಚನೆ ಅವು ಸರಿಯಾದ ದೈವದ ಒಂಜಿ ಕಾರಣಿಕಲ ಮುಲ್ಪ ತೋಜಿ ಬರೋದುಂಡು. ಮುಲ್ಪ ಸುಮಾರು ವರ್ಷಗಳಿಂಚಿ ಮುಲ್ಪ ಒಂಜಿ ಈ ನಾಗಬ್ರಹ್ಮಸ್ಥಾನ ಮುಖ ದೇವಸ್ಥಾನದ ಪೂಜೆ ಪುರಸ್ಕಾರ ಅಂಚನೆ ನೇಮ ನಡತೊಂದು ಪೂಣದು ಬಂದು ಎಂಕರಿಗೆ ಪೂರ್ವಜಡ ತಿರಿದು ಬೈದನು ಮುಲ್ಪ ಬತ್ತದ ಹೋಗಿ ಒಂಜಿ ಪರಕೆನಗಳು ಪಂಡಿರ್ನ ಆಗಲ್ಲ ಕಷ್ಟ ದೂರ ಆಪುಂಡು ಅಂಚನೆ ಆಗಲ್ಲ ಇಷ್ಟಾರ್ಥ ನೆರವೇರುದು ಕೊರ್ಪುಂಡು ನಮ್ಮ ನಾಗಬ್ರಹ್ಮ ದೇವರ ಪಕ್ಕ ಅಂಚನೆ ವರ್ತೆ ಕಲ್ಕುಡೆ ಏರ್ಲ ಒಂಜಾಗಲು ಕಷ್ಟೋಡು ಬರ್ತಿರಂದ ಆಗಲಿಗೆ ಒಂದು ಇಷ್ಟಾರ್ಥ ಖಂಡಿತ ಮುಲ್ಪ ತಿಕ್ಕೊಂಡು ಯಾನು ಕಡಾಖಂಡಿತವಾದ ಪನ್ಪೆ ಅಂಚನೆ ಎಂಕಲ್ ದೈವದ ಒಂಜಿ ಅಭಯದ ನುಡಿ ಉಂಡು. ತೂನಗ ತೋಜುವೆ ಲೆಪ್ಪನ ಓಕೊಂಬೆ ಪೋನಾಗ ದುಂಬುಡ್ದು ಪಿರವಡು ಬಣ್ಣಗ ಬಿರಿಸಾಯ್ದು ಸರ್ವ ರೀತಿಲ ಕಾತು ಕೊರ್ಕಂದು ಎಂಕಲ್ನ ದೈವದ ಒಂಜಿ ದಿಕಟ್ಟು ಅವೇ ಪ್ರಕಾರ ಅಪ್ಪನ ಕಣೆಯನ್ನು ಕಾಂಕುವೆ ತಮ್ಮನ ಕಣೆಯನ್ನು ಸಂರಕ್ಷಣೆ ಮಲ್ಪೆಂದು ಎಂಕಲ್ನ ದೈವ ಯಾಪಲ ಒಂಜಿ ಪೊರ್ಲುದ ನುಡಿ ಕಟ್ಟಿಕೊಡುಂಡು. ಅವೇ ಪ್ರಕಾರ ಜನಕುಲಿಗ ಅಂಚನೆ ಆ ಪ್ರಕಾರನೇ ಅಗಲಿಗೆ ದೈವದ ಆಶೀರ್ವಾದ ತಿಕ್ಕೊಂಡು ಆಗಲು ಎಂದಿನ ಕೆಲಸ ಪೂರ ಜಯ ಹಾಕೊಂಡು ಇಂದ್ಯಾನು ಒಂಜಿ ಧೈರ್ಯೋಡು ಪನೊಂದು ಅಂಚನೆ ಮಾತೆಲ್ಲ ಬದದು ಒಂಜಿ ತೂಪಿನ ಕಚ್ಚಿನ ಒಂಜಿ ಪ್ರಕೃತಿ ಸೌಂದರ್ಯದ ಒಂಜಿ ಸುತ್ತಲ ಒಂಜಿ ಪಾಡಿ ಸುತ್ತಲ ಒಂಜಿ ಪಚ್ಚವಾದ ಪ್ರಕೃತಿಯ ಒಂಜಿ ಮಧ್ಯಡು ಈ ನಾಗಬ್ರಹ್ಮಸ್ಥಾನ ಪಕ್ಕ ದೈವಸ್ಥಾನ ಉಂಡು. ಅಂಚನೆ ಒಂಜಿ ಪೊರ್ಲುದ ಕೇರಳ ಮುಲ್ಪ ಉಂಡು. ಬರ್ಪಿನಗಳಿಗೆ ಮಸ್ತ್ ರಾಜರಸ್ತೆಗೆ ಉಡುಪಿ ಧರ್ಮಸ್ಥಳ ರೋಡ್ದ ಕೈತಲ್ ಒಂಜಿ ರಡ್ಡು ನಿಂಟು ವೆಹಿಕಲ್ ಬರ್ರೆ ಮಲ್ಪ ಉಲಾಯಿಪುನ್ ಅಂಚಪ್ಪನ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕ್ಷೇತ್ರ ಬಾರಿ ಎಡ್ಡೆ ಜನಕುಲಿಗೆ ಒಂಜಿ ಮಲ್ಪ ಬತ್ತಿಗೆ ಒಂದು ನೆಮ್ಮದಿ ಇಪ್ಪುಂಡು. ಅಂಚ ಏರ್ಲ ಬದಲು ಮಲ್ಪ ದೇವರನ್ನ ಆಶೀರ್ವಾದ ಪಡೆಯೋಲಿ ಆಗಲ್ಲ ಇಷ್ಟಾರ್ಥ ಖಂಡಿತ ನೆರವೇರಿದು ಕೂಡು ಬರ್ಪುಂಡು ಅಂದು ಯಾನು ಈ ಸಂದರ್ಭಡು ಮಾತೆಲ್ಲ ಒಂಜಿ ಚೆಪ್ಪರೆ ಇಷ್ಟಪಡುವೆ ಮಲ್ತೊಂದಿಲ್ಲ. ಯಾನು ಈ ಕ್ಷೇತ್ರದ ಒಂಜಿ ಆಡಳಿತ ಮುಖ್ಯಸ್ಥ ಅದು ಸುಮಾರು ಒಂದು 30 ವರ್ಷಗಳ నుంచి ಮುಲ್ಪ ಕಾರ್ಯನಿರ್ವಹಣೆ ಮಾಡ್ತಂದ್ರೆ ಒಂಜಿ ಎಡ್ಡ ರೀತಿಯಲ್ಲಿ ಮುಲ್ಪ ಜನಕುಲೆ ಒಂಜಿ ನೆಮ್ಮದಿ ತಿಕ್ಕೊಂಡು ಅಂಚನೆ ಆಗಲಿ ಒಂಜಿ ಪೊರ್ಲುದ ಒಂಜಿ ವಾತಾವರಣ ಮುಲ್ಪ ದೇವರನ್ನ ಆಶೀರ್ವಾದ ಮುಲ್ಪ ತಿಕ್ಕೊಂಡು ಮಾತೆರ್ನೆಲ್ಲ ಜೀವನ ಎಡ್ಡೆ ಹಾಕೊಂಡು ಬಂದಿನ ಒಂಜಿ ಭರವಸೆ ಕೊಡೋದಿಲ್ಲ ಮಾತೆಲ್ಲ ಈತು ಪಂಡದೆ ರಡ್ಡು ಪಾತ್ರೆ ಮುಗಿದ್ರೆ ಮಾತೆಲ್ಲ ದೇವರು ಎಂಕಲ್ ನಾಗಬ್ರಹ್ಮ ದೇವರು ಅಂಜನೆ ಚೆನ್ನಿಬೆಟ್ಟು ವರ್ತೆ ಕಲ್ಕೊಂಡು ಮಾತೆಲ್ಲ ಎಡ್ಡೆ ಮಲ್ಪಡೊಂದು ಎನ್ನ ಆಸೆ.
అవు అవుతావు అనేది
ಸಾನ್ನಿಧ್ಯದ ಚೈತನ್ಯಕ್ಕೆ ಮುಖದ ಕಲಶಮುಖದ ಆರಾಧನೆ, ಯಥಾಶಕ್ತಿಯ ಪರಿವಾರಗಳ ಆರಾಧನೆ, ಅನ್ನದಾನಾದಿಗಳನ್ನು ನಡೆಸಿಕೊಂಡು ಸರ್ವಕಾಲ ಕ್ಷೇತ್ರದಲ್ಲಿ ಉಳಿದಿರುವಂತಹ ವಿಶೇಷವಾದಂತಹ ಬಂಟನ ಸ್ಥಾನಕ್ಕೆ ಬೇಕಾದಂತಹ ಪ್ರಾರ್ಥನೆ ಪಡಿಸಿ ಸಾನ್ನಿಧ್ಯಕ್ಕೆ ಕೊಟ್ಟಂತಹ ಸೇವೆ ವಾರ್ಷಿಕ ವಿಧಿ ಪ್ರಕಾರವಾಗಿ ಯಜಮಾನನಾಗಿದ್ದು ಕುಟುಂಬ ಕೂಡಿಕೊಂಡು ಸಮಸ್ತರ ಕಪ್ಪ ಕಾಣಿಕೆಯನ್ನು ಸನ್ನಿಧಾನದ ಸ್ಥಳದಲ್ಲಿ ಸ್ವೀಕಾರ ಮಾಡಿಕೊಂಡು ಇಂದು ಕೊಟ್ಟಂತಹ ಸೇವೆ ಇದನ್ನು ಸಂತೋಷದಲ್ಲಿ ಸಾನ್ನಿಧ್ಯ ಸ್ವೀಕಾರ ಮಾಡಿದ್ದೇನೆ. ಕ್ಷೇತ್ರದಲ್ಲಿ ಮಾಡಿದಂತಹ ಕರ್ತವ್ಯದಿಂದ ಯಜಮಾನ ಮನೆತನಕ್ಕೂ ಸಮಸ್ತವಾದಂತಹ ಕುಟುಂಬಕ್ಕೂ ಕ್ಷೇತ್ರ ನಂಬಿದಂತಹ ಭಕ್ತವರ್ಗಕ್ಕೂ ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಸಾನ್ನಿಧ್ಯ ಒದಗಿಸಿಕೊಟ್ಟು ಕ್ಷೇತ್ರದಲ್ಲಿ ಸಂಕಲ್ಪ ಮಾಡಿರುವಂಥ ಮುಂದಿನ ಅಭಿವೃದ್ಧಿ ಕಾರ್ಯಗಳೇನು ಉಂಟು ಇದೆಲ್ಲವನ್ನು ಮನೆತನದ ವಿಶೇಷವಾದಂತಹ ಧರ್ಮಕರ್ಮಾದಿಗಳ ಸ್ಥಾನದಿಂದ ಬೇಕಾದಂಥ ಕಪ್ಪ ಕಾಣಿಕೆಯನ್ನು ತರಿಸಿಕೊಂಡು ಕ್ಷೇತ್ರ ವೃದ್ಧಿಪಡಿಸಿ ನಡೆಸಿಕೊಡುತ್ತೇನೆ. ಕ್ಷೇತ್ರದಲ್ಲಿರುವಂತಹ ವಿಶೇಷವಾದಂತಹ ಬಂಟನ ಸಾನ್ನಿಧ್ಯ ಸ್ಥಳದಲ್ಲಿ ನೆಲೆ ಕೊಟ್ಟಿದ್ದೇನೆ. ಕುಲವನ್ನು ನಡೆಸಿಕೊಡುವಂತಹ ಸಾಮರ್ಥ್ಯ ಕೊಟ್ಟಿದ್ದೇನೆ. ಆ ವಿಶೇಷವಾದಂಥ ಶಕ್ತಿ ಭಾಗಕ್ಕೂ ಸನ್ನಿಧಾನದ ಅನುಗ್ರಹವನ್ನು ಕೊಟ್ಟು ಕುಲ ಕುಟುಂಬವನ್ನು ಮುಂದಿಗೂ ಸನ್ನಿಧಾನದ ಅಪ್ಪಣೆ ಪ್ರಕಾರವಾಗಿ ಕಾಪಾಡಿಕೊಂಡು ಕ್ಷೇತ್ರದ ವಿಶೇಷವಾದಂಥ ಸಮಸ್ತರನ್ನು ಅನುಗ್ರಹಿಸುವಂತಹ ರೂಪದಲ್ಲಿ ಕ್ಷೇತ್ರದಲ್ಲಿರುವಂತಹ ಬಂಟ ಪರಿವಾರಕ್ಕೂ ಸಾನ್ನಿಧ್ಯ ಅಪ್ಪಣೆ ಕೊಟ್ಟು ನಡೆಸಿಕೊಡುತ್ತೇನೆ. ಕಟ್ಟ ಪ್ರಕಾರ ಪ್ರಸಾದ ಆಗಲಿ. ಕ್ಷೇತ್ರ ಅರ್ಚಕ ಸ್ಥಾನ ಸಾನ್ನಿಧ್ಯ ಅನುಗ್ರಹಿಸಿ ನಡೆಸಿಕೊಡುತ್ತೇನೆ. ಪರಸ್ಥಳ ಪರವರ್ಗ
ಕೂಡ ವಿಚಾರಗಳಿಂದಾದ ನಾಳೆಯಿಂದ ಗ್ರಾಮ ಬಡಸ್ಥಾನ ಭಕ್ತರಂಚಿನ ಸಂಸಾರ ಸೇರಿ ಕಾಲಾಂತ ಸೇವೆ ಕಾಲಾಂತ ಬಡ್ಡಿ ಪ್ರೋತ್ಸಾಹ ಬಡ್ಡಿ ಭಿಕ್ಷಾ ಮತ್ತೆ ಆ ಪ್ರಕಾರ ನಿನ್ನ ನರ್ತನ ಸೇವೆಗೆ ಬಂಧುಲಿದ್ದು ಜಲಕ್ಕೂ ಎಣ್ಣೆ ಕೊರ್ಪಣೆ ಸಮಯ ಎಂಕಲೆ ವಿಶ್ವನಾಮತಾಲ ಗೋಚಾರ ಬರುತ್ತೆ ಗಳಿಗೆ ವಿಶ್ವಸ್ತನ ಅಮೃತ ಮೊತ್ತನ ಅಮೃತಗಳಿಗೆ ಜಲಕಮ್ಮಪ್ಪೊಂದು ಕಾಲಕ್ಕೂ ಜತ್ತಿನ ಬಂಧುಲಿನ್ನು ಸೇರಿಸೊಂದೇ ಮಾಸೊಂದೇ ನಿನ್ನ ಕಾಲಾದಿ ಕಟ್ಲಬೇಕಾದ ಪೊರ್ಲು ದೋಸೆಯನ್ನು ಪುರ್ತರು ನೋಡ್ಕೊಂಬೋಲ ಅಂತ ಪ್ರಾರ್ಥನೆ ಸ್ವಾಮಿ ವರ್ತಕ ಅನೇಕ ತಪ್ಪು ದಾಂಡ ಪುತ್ರ ಮಾಪ ಲೋಟೆ ಮಾಡಿಲ್ಲ ಎಲ್ಲ ಪಡಿ ಎಣ್ಣೆ ಐಕಾಲು ಮಾಡೋದು ಐಕ್ ಮಾಡಿಲ್ಲ ಹಾಂ ಬೈದು
ಜಾಗ ಕಟ್ಟು ದಶ ಮಕ್ಕಳಿಗೆ ತಾಂಡ ಮನೆಯ ಸಾಧ್ಯ ಇಂಥದ್ದು ಗ್ರಾಮ ಮಡಸ್ಥಾನದಿಂದ ಸಂಸಾರ ಕಾಲಾಂತಿ ಕಟ್ಲ ಪ್ರಕಾರ ತತ್ವವನ್ನು ಹೇಳಿಡ್ಕೊಂಡ ಎಂಕನೇ ವರ್ಷದ ತಿರುತನು ದೂರ ಮತ್ತು ಕಷ್ಟನು ಪರಿಹಾರ ಮತ್ತು ಇಷ್ಟನ್ನು ಕೈ ಪೂರ್ಣ ಕೊರು ಭಕ್ತಿ ಗೋಡಾದೆ ಇದೇ ಸಂಸಾರದಿಂದ ಅಕ್ಕ ಬಾಲ್ಯ ಉದ್ದೇಶ ಪೂರ್ವ ಕುಟುಂಬ ಏಕೆತ್ತರಾದ ದಿನಾಲು ಜೋಡಿಸಿದ ಸರ್ವ ಜೋಡಾದ ನನಗೆ ನೀತಿ ದಿನೊಟ್ಟು ಲೆತ್ತಿ ಬುದಡ ಜತ್ತಿ ನಿನ್ನ ಸಾಲ ಬಾಕಿಲು ಮಲ್ತಿ ಸುತ್ತ ತೀಸುತ್ತಿಡೆ ಹೊರಸೈವತ್ಯಜರು ಬಡತಿ ಕೊಂಡು ಉಡೆತಿದ್ದಾಡೆ ಕಟ್ಟಿ ಕಟ್ಟಾಕೊಂಡು ಲೆಪ್ಪ ಆಗಿರೋಡು ಅಂಚೆ ನಿನ್ನ ಸಾಲ ತುಂಬಾಕೊಂಡು ಮುಂತಾಯ್ತು ದಶ ಮಕ್ಕಳೇ ಕಾಲ ಹೆಚ್ಚಿಗೆ ಮಿತ್ರ ನುಡ್ಡಿಲ ಕೊಡ್ತಿರೋಡು ಮಡಸ್ಥಾನ ಮತ್ತು ಹಾಕೋ ಬಂದು ಸಂತೋಷ ರಾಜಸ್ಥಾನ
ಮೂಲಮಾಯಿ ಚರಳ ಜನರೆಂಕಲೆ ಎಂಗಲೆ ಬಂಜಿಡಿ ಜನನ ಬಿರಿಟು ಮರಣದ ಸಾವುತ್ತದ ಜನರೆಂಕಲ ವಿಶ್ವ ಅಮೃತ ಪಾಪ ಪುಣ್ಯ ದಶಕೋಶ ಬಲ ಅನೇಕ ಇರ್ತದೆ ಯಾವ ತರತನ ಮಾದೆ ಅದ್ಭುತ ಬಂತನ್ನ ಕೂರಿಸಿ ಸಂತೋಷೀಕಾರ ಮತ್ತೊಂದು ಅಣಿತಿರು ರುದ್ರತೋಡು ದಶಮಕ್ಕಳು ಸಂತೋಷ ಎಂದು ಸತ್ಯ ನೋಡಿ ಸಾಟಕಂತ ಕೊರಲ ವರ್ಷಾದಿ ಬೋನೆನ್ನ ಕಾಲಾದಿ ಬೋನೆನ್ನ ವರ್ಷ ಬತ್ತಲು ವರ್ಷ ತುಂಬುನು 16 ತಿಂಗಳು ಮಾಶೇಷನ ಕಟಕ್ಷಣ ತುಂಬುದು ಮಾನವ ಜನ್ಮ ಲೋಕದ ಕಣ್ಣಾಕಿನ ಪರಶುರಾಮ ಸೃಷ್ಟಿ ಧರ್ಮಭೂಮಿ ಪುಣ್ಯಭೂಮಿ ದೈವಾದಿನ ಕೊಡಿಯಡಿ ನಾನು ವರ್ಣ ಸಾವಿರಾರು ಕುಲ ಕುಟುಂಬ ಸೇರ್ದಿಪ್ಪರೆ ಅವ್ರು ಗೊತ್ತಿನಾರ ರಾಜ್ಯದ ಕಲಕ್ ಬೈದ್ನ ಸತ್ಯ ಲಂಕಲು ಒಂಜಿ ಮೋನೆಡು 2 ಕಣ್ಣಿತ್ಲಾಗ ತಗೆ ತಂಗಡಿ ಬತ್ತಿತ್ನ ಗಳಿಗೆ ಮುರ್ತ
ಧರ್ಮಗ್ ಧರ್ಮದೇವತೆ, ಸತ್ಯಕ್ಕೆ ಸತ್ಯದೇವತೆ, ಕಪಟಕ್ಕೆ ಕಲ್ಲುರ್ಟಿ, ಮಂತ್ರಕ್ಕೆ ಮಂತ್ರದೇವತೆ, ವರ್ತವತ್ನ ವರ್ತಾಳಿ ಮನಮತ್ನ ಗಳಿಗೆ ಮುರ್ತ ಧರ್ಮ ಕರ್ಮ ತುಲನೆ ಬದ್ದಿತ್ನ ಗಳಿಗೆ ಮುರ್ತಾಡು ಈ ಪುರ್ತರು ಅಮ್ಮ ಮಲ್ಲತ್ ರಾಜ್ಯದ ಕಲ ಮಲ್ಲ ಗ್ರಾಮ ದೇವರ ಮಲ್ಲ ಅಪ್ಪೆ ಆದಿಶಕ್ತಿ ಮಲ್ಲ ಈ ಸ್ಥಳ ಜಾಗದ ನಾಗಬ್ರಹ್ಮೇರ್ ಮಲ್ಲ ಈ ಸ್ಥಳ ಜಾಗದ ಸರ್ವಶಕ್ತಿ ಮಲ್ಲ ಆ ಲೆಕ್ಕಾಚಾರ ಪ್ರಕಾರವಾದ ಸರ್ವಶಕ್ತಿನ ಆರಾಧನೆ ಮಕ್ಕಳನ್ನ ಬತ್ತಿತ್ನ ಗಳಿಗೆ ಮುರ್ತ ಗೊತ್ತಿನಾರೆ ರಾಜ್ಯದ ಕಲಕ ಬೈದ್ನ ಸತ್ಯಲಂಕಲು ಈ ಪುರ್ತರು ಕಟ್ಲೆ ಮಲ್ತಪ್ನ ಪುರ್ತು ಗಳಿಗೆ ಮುರ್ತ ಕೆಲ ಮತ್ತೆ ಮಾರ್ನಾಡ ಆನೆಗುಂಡಿ ಸಂಸ್ಥಾನ ಅಪ್ಪೆ ನೀಲಮಚ್ಚಿನ ಪುಣ್ಯಗಾರ ಬಂಡಿ ಅಣಲ ಧರ್ಮ ಕರ್ಮ ತುಲನೆ ಮಲ್ಪರ ಬೋದದು ದುಷ್ಟರಿಗೆ ಶಿಷ್ಯರನ್ನು ಪರಿಪಾಲನೆ ಮಲ್ಪರ ಬೋದದು ಕಲಿಯುಗಡ ಅಪ್ಪೆ ನೀಲಮಚ್ಚಿದ ಪುಣ್ಯಗಾರ ಬಡಿ ಅನಿಸಿನ ಶಿಶುಕುಲೆ ಕುಲು ಜೋಗ ಬುಡ್ದು ಮಾಯಾಯಿನ ಪುರ್ತು ಗಳಿಗೆ ಮುರ್ತಾಡು ಬಗೆ ಬಗೆ ಯುಗ ಯುಗತ ಅವತಾರ ತಾಲನ್ನು ಪವಿತ್ರವಾಯನ ಮಣ್ಣದು ವಾರಾಣಿ ಕಾಲ ಉಂಗುಷ್ಟ ಉರ್ದನ ಮಾನವರೇ ಗೋಚಾರ ಅವನ ವಿಚಾರ ಗ್ರಾಮ ದೇವರಿಲ್ಲ ಈ ಪವಿತ್ರವಾಯನ ಮಣ್ಣ ಶಕ್ತಿಗೆ ಮಾತ್ರ ಗೋಚಾರ ಅವನ ವಿಚಾರ ಆ ನಿರ್ದಿದ ಮುಟ ಬರ್ಬಿನಾಯನ ಬಂಜಿದುದು ಗೋಪಿನಾಯನ ಮೆರಿದುದು ಎಡ್ಡೆನ ಒರಿತುದು ಹಾಳು ನಳಿತದು ಧರ್ಮ ಕರ್ಮ ತುಲನೆ ಮತ್ತೊಂದು ಈ ಪವಿತ್ರವಾಯನ ಮಣ್ಣ ದಾದ ಮತ ಆರುಂಡ ಮಾತ ಮತ್ತೊಂದು ಐದನ ಶಕ್ತಿ ಅನ್ಕಲು ಆ ಲೆಕ್ಕಾಚಾರ ಪ್ರಕಾರ ಅದು ಧರ್ಮಿಷ್ಠರು ಪುಣ್ಯವಂತರು ಸಾತ್ವಿಕರು ಏನ ನಮ್ಮ ಸಂಸಾರ ಏನ ನಮ್ಮ ಭಕ್ತಿಯರನ್ನು ಒಡಮಡಿಕೆ ಮತ್ತೊಂದು ಅತಿಥಗಳಿಗೆ ಮುರ್ತಾ ಒಂಜಿ ಚಡಿ ಬಡಂಡ ಒಂಜಿ ಚಡಿ ಹತ್ತಿಗೆ ಒಂಜಿ ಗಡಿ ಹತ್ತಿಗೆ ನನಜಿ ಚಡಿಕ್ಲ ನನಜಿ ಗಡಿಕ್ಲ ಹೊರ ಗೊತ್ತಾರೆ ಧರ್ಮದವತಡ ಈಗೆಲ್ಲ ಕಡಿತಾಪೇಕ್ಷೆ ಬೂಡಾದ ಕೊಟ್ಟಿನ ಸೇವಕ್ಕೆ ಬಡಾಸ್ಥಾನ ಗ್ರಾಮದಿಂದ ಸಂಸಾರದಿಂದ ನುಡಿತಾಪೇಕ್ಷೆ ಬೂಡಾದಿನ ಕೊಟ್ಟಿನ ಸೇವೆ ಐಡ್ದಾಲ ಗಡಿಗೆ ಹಿಡ್ದಾಲ ಎಂಕಲ್ಲ ಗಡಿಗೆ ಕೇಳೋ ಎಂಕಲ ಬಂದಿನ ಜನನ ಬೆರಿಟ್ಟು ಮರಣದ ಸಾವುಟ್ಟಿನ ದೊರೆಯೋದು ಎಂಕಲೆ ಅಂಡ ವಿಷಯ ಅಮೃತನ ಮಹಾಶಕ್ತಿ ಒಂದು ದಿನಕ್ಕೆ ಅಡ್ಪಗಲಿಗೆ ಅಡ್ಪಗಲಿಗೆ ಕಾಳು ಗಲ್ಗಂಡ ವಿಷಯಕ್ಕೆ ಬಾಧಕರ ಪೂರೈಕರ ವಾಡಿಕತ್ತ ಈ ಕೊಡ್ತದಾಲ ವಿಷಯತ್ತಂದ ಲಡಾಯಿ ಪಾಡೋಣ ಅಂಶಗಳಿಗೆ ಶೇಷರಾಶಿ ಮತ್ತೊಂದು ಸಂಸಾರ ಗುరించి ಸಂತೋಷೀಕಾರ ಮತ್ತೊಂದು ಅಗಲಿ ಹೊತ್ತು ದುರಿತನ ದೂರ ಮತ್ತೊಂದು ಕಷ್ಟದ ಪರಿಹಾರ ಮತ್ತೊಂದು ಮುಂಚೆನೆ ಗೊತ್ತಿನವರೇ ಎಡ್ಡೆ ಮದಿಪು ಆನೆ ಅಂಕುಶದ ಬಲಗ ಎಂಗಲಗೆತ್ನ ಮಾಯಗಿರ್ನ ಮದಿಪುದ ಬಲಗೆ ಇರ್ನ ಮದಿಪು ಮುದಿವಂಡ ಇಂಕಲ ಮಾಯನ ಬಿರದಿವಂಡ ಗೊತ್ತಿನಾರೆ ಒಂಜ ಅವರ ಪರಮಾತ್ಮೆ ಬಲಪೀಠ ಕುಲಿನ ತಗೆ ಬೋಡೇನಗಳಲ್ಲಿ ಎತ್ತುಕೊಂಡಾಡೋನು ಗುರುತುಗಳಿಗೆ ಮೂರ್ತ ಉಂಡು ಬೋಡೇನ ಧರ್ಮದ ಪ್ರಸಾದ ಕೊರ್ರೋನು ಧರ್ಮದ ತೀರ್ಮಾನ ಕೊರ್ರೋಂಡು ಆ ಎಂಜಿ ಅಬಲ ಯಾನಂಜಿ ಪ್ರಬಲ ಬಂತ ಲೆಕ್ಕಾಚಾರದ ಆಲಜ್ಜಿ ರಡ್ಡು ಶಕ್ತಿಲು ಒಮ್ಮುಖವಾದ ಧರ್ಮದ ಪ್ರಸಾದ ಧರ್ಮದ ತೀರ್ಮಾನ ಈ ಸ್ಥಳ ಜಾಗ ಹೊರ್ತುಡು ಎನ್ನ ಕಟ್ಲೆ ಮಲ್ತವನ ಪುತ್ತಗಳಿಗೆ ಮುರ್ತ ಮಾಯದ ಚಡಿಗೆ ಜೋಗದ ಗಂಧ ಬತ್ತಂಬೆ ಅಲ್ಲ ಕೈ ಮೆಲ್ಲೆ ಮೆಲ್ಲೆ